Caboose ಒಂದು ಪುನ ಮಾತಗಳೆಲ್ಲ ಯಾನ ಅಶ್ವಿನಿ ಆರ್ ಶೆಟ್ಟಿ ಮೋಕೆಡ್ ಎದುಕೊನ್ವೆ ಇನಿ ಯಾನ ಕಾಟು ಕುಕ್ಕದ ಮೆಣಸ್ಕಾಯಿನ ತಾರಾಯಿ ಪಾಡಂದೆ ಟೇಸ್ಟಿಯಾದ ಯಮ್ಮಿಯಾದ ಎಂಚ ಮಲ್ಪೊನೊಂದು ತೋಜಾವೆ ಈ ರೆಸಿಪಿದ ಟೇಸ್ಟ್ ಉಪ್ಪು ಪುಳಿ ಖಾರ ಮಾತಲ ಕರೆಕ್ಟ್ ಆದ ಬ್ಯಾಲೆನ್ಸ್ ಆದ ಉಪ್ಪುಂಡು ಮಸ್ತ್ ಯುನೀಕ್ ಆಯಿನ ಟೇಸ್ಟಿ ಆಯ್ನ ಮಾತಗಲ್ಲ ಇಷ್ಟ ಮಲ್ಪುನ ಒಂಜಿ ಸೈಡ್ ಡಿಶ್ ಉಂದು ಮಸ್ತ್ ಈಸಿ ಆದ್ಲ ಇಂಕಲ್ ರೆಡಿ ಮಲ್ತೊಂದಲ್ಲಿ ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಎನ್ನ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಗು ಶೇರ್ ಮಲ್ಪ್ಲೆ ಎನ್ನ ಚಾನೆಲ್ ಅನ್ನು ಫಸ್ಟ್ ಟೈಮ್ ತೂಪಿನಗಲಿಂದ ಅಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಡುಪ್ಪುನ ಬೆಲ್ ಐಕಾನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಬಲ್ಲಾಲ್ಸ್ ಕ್ಯಾಬೂಸ್ ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಉಳ್ಳ ಫಾಲೋ ಮಲ್ತದು ಎಂಕ್ ಒಂಜಿ ಸಪೋರ್ಟ್ ಕೊರ್ಲೆ ಕಾಟು ಕುಕ್ಕುದ ಮೆಣಸ್ಕಾಯಿನ ತಾರಾಯಿ ಪಾಡಂದ ಎಂಚ ಮಲ್ಪುನ ಒಂದು ತೋಜಾವೇನಿ ಐಕ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೋಜಾ ಒಂದುಲ್ಲೆ ಫ್ರೆಂಡ್ಸ್. ಈ ಮೆಣಸ್ಕಾಯಿ ಚಪಾತಿ ದೋಸೆ ಇಡ್ಲಿ ರೈಸ್ ಒಯ್ತೊಟ್ಟುಗ್ಲ ಸೂಪರ್ ಕಾಂಬಿನೇಷನ್ ಆಪುಂಡು ಇನಿಯೇನಿಗಲ್ ಮಲ್ಪ್ಲೆ ಉಂದೆಂತೂದು ಐಕಾದ ದುಂಬಗ್ಯಾನ ಕಾಟು ಕುಕ್ಕುನು ದೆತೊಂದೆ ಕ್ಲೀನ್ ಮಲ್ತು ದೆಕ್ಕೊಡು ದೆಕ್ಕದು ತುಲೆ ಅವೇನು ಕಟ್ ಮಲ್ಪುನ ತೋಜಾವೆ ಒಂತೆ ಚೂಲಿಗೆ ಇಪ್ಪರೆಗೋಸ್ಕರ ಅಂತ ಇಂಚ ಕಟ್ ಮಲ್ಪೊಡು ಮಾತವೇನು ಲಂಚನೆ ಮಲ್ತೊಂಬೆಯಾನು ಫ್ರೆಂಡ್ಸ್. ಕ್ಲೀನ್ ಮಲ್ತು ದೆಕ್ಕುನ ಮಸ್ತ್ ಇಂಪಾರ್ಟೆಂಟ್ ತಿರ್ತು ಮಾತ ಬೂರ್ದುಪ್ಪುಂಡು ಕುಕ್ಕು ಇತ್ತೆ ಚೂಲಿನ ಕರೆಕ್ಟಾದ ಸ್ಕ್ವೀಸ್ ಮಲ್ತದು ಸಪ್ರೇಟ್ ಮಲ್ತೊನ್ ನೋಡು ಮಸ್ತ್ ಚೆಪ್ಪು ಕುಕ್ಕಂಡ ಮೆಣಸ್ಕಾಯಿ ಬೊಕ್ಕಲ ಟೇಸ್ಟ್ ಆಪುಂಡು ಫ್ರೆಂಡ್ಸ್. ಚೆಪ್ಪು ಕುಕ್ಕು ಪಂಡ ಐಟ ನಾರ್ ಮಸ್ತ್ ಇತ್ತಂಡ ಆಯ್ತಾ ಟೇಸ್ಟ್ ಮೆಣಸ್ಕಾಯ್ದ ಯುನೀಕ್ ಆದ ಉಪ್ಪುಂಡು ಕರೆಕ್ಟಾದ ಸ್ಕ್ವೀಸ್ ಮಲ್ಪೊಡು ಕೊರಂಟನ್ಲ ಇಂಕಲ್ ಮೆಣಸ್ಕಾಯಿಗೆ ಪಾಡುವ ಇಂಚ ಸಪ್ರೇಟ್ ಮಲ್ತೊಂಡೆ ತುಲೆ ಇತ್ತೆ ಚೂಲಿಡಿತ್ತಿನ ಒಂತೆ ಜ್ಯೂಸನ್ನು ಸಪ್ರೇಟ್ ಮಲ್ಪರೆ ಒಂಜಿ ಗ್ಲಾಸ್ ದಾತ ನೀರು ಪಾಡ್ದು ಕೂಡ ಅವೇನು ಸ್ಕ್ವೀಸ್ ಮಲ್ಪೆ ತುಲೆ ಐತವಲ ಉಪ್ಪುಂಡು ಕರೆಕ್ಟಾದ ಸ್ಕ್ವೀಸ್ ಮಲ್ತೊನ್ಲೆ ಫ್ರೆಂಡ್ಸ್. ಬೊಕ ಐತ ಜ್ಯೂಸನ್ನು ಮ್ಯಾಂಗೋದ ಪಲ್ಪದ ಒಂದೈತ ಒಟ್ಟಿಗೆ ಮಿಕ್ಸ್ ಮಲ್ತಂಡ ಅಂಡು ಇಂಚ ಆ್ಯಡ್ ಮಲ್ತೊನ್ ನೋಡು ನನ್ನೆಲ್ಲ ಉಂಡುಂದಾಂಡ ಕೂಡ ಅವರ ಸೇಮ್ ಪ್ರೊಸೀಜರನ್ನು ರಿಪೀಟ್ ಮಲ್ತೊನ್ಲೆ ಅಂತೆ ನೀರು ಪಾಡ್ದು ಇತ್ತೆ ಆ ಮ್ಯಾಂಗೋದ ಜ್ಯೂಸನ್ನು ಯಾನು ಬೆಚ್ಚಾತಿನ ಪ್ಯಾನಗು ಆ್ಯಡ್ ಮಲ್ತೆ ಕೊರಂಟಲ್ ಐಟೆ ಉಂಡು ತುಲೆ ಒಂತೆ ನೀರು ಪಾಡಿಯೇ ಎಸ್ ಒಂದು ಕೊದಿ ಬರ್ಪಿನ ಟೈಮ್ಡು ಐಕ್ ಗ್ರೀನ್ ಚಿಲ್ಲೀಸನ್ನು ಆ್ಯಡ್ ಮಲ್ತೆ ಏತ್ ನಿಗಲೆಗೆ ಖಾರ ಬೋರ್ಡ್ ಆತ ಪಾಡೊನ್ಲೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಯಾನೊಂಜಿ ಏಳು ಗ್ರೀನ್ ಚಿಲ್ಲೀಸ್ ಪಾಡ್ದೆ ಫ್ರೆಂಡ್ಸ್. ಒಂಜಿ ಬೌಲು ದಾತ್ ಬೆಲ್ಲ ಕುಕ್ಕು ಜಾಸ್ತಿ ಪುಲಿ ಇತ್ತಂಡ ಬೆಲ್ಲ ಜಾಸ್ತಿ ಬೋಡಾಪುಂಡು ತೂವನ್ಲೆ ತೀಪೆ ಉಂಡ ಪುಲಿ ಉಂಡ ಪಂಡದು ಎಸ್ ಸರಿ ಕೊದಿ ಬರಡು ಅದ ಮುಟ್ಟ ಇಂಕಲು ಐಕ್ ಮಸಾಲ ರೆಡಿ ಮಲ್ಪುಗ ಮಸಾಲ ಪೊತ್ಪರೆಗು ಒಂಜಿ ಪ್ಯಾನನ್ನು ಬೆಚ್ಚದಿಯೇ ಆ ಪ್ಯಾನಗು ಒಂಜಿ 16 ರೆಡ್ ಚಿಲ್ಲೀಸ್ ಪಾಡ್ದು ಒಂತೆ ತಾರಾಯ್ದ ಎಣ್ಣೆನ ಸ್ಪ್ರಿಂಕಲ್ ಮಲ್ತೆ ಏತ್ ಬೋರ್ಡ್ ಆತು ಯಾವ ಉಂಡು ಒಂತೆ ಕರೆಕ್ಟಾದ ಕ್ರಿಸ್ಪಿಯಾನ ಮುಟ್ಟವೆನ್ ಪೊತ್ತದು ಲೋ ಫ್ಲೇಮುಡೆ ಪೊತ್ತೊ ನೋಡು ಫ್ರೆಂಡ್ಸ್. ಈ ಪೊಡಿನ್ಲಂಚನೆ ಮಸ್ತ್ ಜಾಸ್ತಿ ಆಪುಂಡು ಉಂದಾಂಡ ಒಂತೆ ಕಲೆದೀಲೆ ನೆಕ್ಸ್ಟ್ ಟೈಮ್ಗೆ ಯಾಪಲ ಯೂಸ್ ಆಪುಂಡು ಉಂದ್ಯಾನ ರಡ್ಡ್ ಕೈಪುಗ ಬೋಡಾದಿನಾತ್ ಪೊಡಿ ಮಲ್ಪುನ ಇಂಚ ತೋಜ ಒಂದುಲ್ಲೆ ಸ್ಟೋರ್ ಮಲ್ತು ಏತ್ ಟೈಮ್ಲ ದೀವೋಲಿ ಈ ಪೌಡರನ್ನು ಅರ್ಧ ಸ್ಪೂನ್ ದಾತು ಮೆಂತೆ ಕಾಳು ಅವೇ ಪ್ಯಾನಿಗೆ ಮುಂಚಿನ ಟ್ರಾನ್ಸ್ಫರ್ ಮಲ್ತದ್ದು ಅವೇ ಪ್ಯಾನಿಗೆ ಆ್ಯಡ್ ಮಲ್ತೊಂದುಲ್ಲೆ ಒಂದು ತುಲೆ ಪದೆಂಗಿ ಇಡೀ ಪದೆಂಗಿ 2 ಟೇಬಲ್ ಸ್ಪೂನ್ ದಾತು ತೊಗರಿ ಬೇಳೆ 2 ಟೇಬಲ್ ಸ್ಪೂನ್
2 ಟೇಬಲ್ ಸ್ಪೂನ್ ಉರ್ದ ಬೇಳೆ, 3 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ, 2 ಟೇಬಲ್ ಸ್ಪೂನ್ ಜೀರ್ದರಿ ಕರೆಕ್ಟಾದ ಅರೋಮ್ಯಾಟಿಕ್ ಆನ ಮುಟ್ಟ ರೋಸ್ಟ್ ಮಲ್ಪುಗ, ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್ ಜಾಸ್ತಿ ಪಾಡಿನಾತ್ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಆ್ಯಡ್ ಮಲ್ತೊನ್ಲೆ ಜಾಸ್ತಿ ಕರೆಕ್ಟಾದ ಫ್ರೈ ಹಾಕಿನ ಫ್ಲೇಮನ್ ಆಫ್ ಮಲ್ತದು ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಕಪ್ಪು ಎಡ್ಮೆ ಪಾಡಿಯೇ, ಎಡ್ಮೆ ಆಪ್ಷನಲ್, ಫ್ಲೇಮನ್ ಆಫ್ ಮಲ್ತದು ಕಂಪ್ಲೀಟ್ ಆದ ಕೂಲಾಯಿ ಬೊಕ್ಕ ಪೌಡರ್ ಮಲ್ತೊಂಬ್ಯಾನ ಮಿಕ್ಸರ್ಗೆ ಪಾಡ್ದು. ಎಸ್ ಎಂಕಲ್ಲ ತೊಲೆ ಪೊಡಿ ಇಂಚ ರೆಡಿ ಆಂಡು ಇತ್ತೆ ಕೊದಿ ಬರಂದೊಪ್ಪುನ ಮ್ಯಾಂಗೋದ ಮಿಶ್ರಣ ಉಂಡತಿ ಐಕ್ 4 ಟೇಬಲ್ ಸ್ಪೂನ್ ದಾತಿ ಅನ್ ಪಾಡ್ವೆ ರಡ್ಡು ಫಸ್ಟ್ಗೆ ಪಾಡೊಂದು ಬೊಕ ಎಡ್ಜಸ್ಟ್ ಮಲ್ತೊಂಬೆ ಖಾರನು 4 ಟೇಬಲ್ ಸ್ಪೂನ್ ಬೋರ್ಡ್ ಹಾಪುಂಡು ಫ್ರೆಂಡ್ಸ್. ಆ ಫ್ಲೇವರ್ ಎಂಕ್ ಕಂಟ್ರೋಲ್ ಆವೊಂದಿಜ್ಜಿ ಆತ್ ಎಡ್ಡೆ ಫ್ಲೇವರ್ ಬರೋಂದುಂಡು ಕೈಪುದ. ಎಸ್ ನಿಗಲ್ಲ ಇನಿಯೇ ಟ್ರೈ ಮಲ್ಪುವರಂದು ಎನ್ನದೆ ಅನ್ನೊಂದೇನು ತೂಯಿ ಬೊಕ್ಕ. ಎಸ್ ಟೇಸ್ಟ್ ತೂಯೇಯಾನು ಕಡಿಮೆ ಉಂಡು ದಾಂಡ ಒಂಚೂರು ಅಡ್ಜಸ್ಟ್ ಮಲ್ತೊಂಗ ಪೊಡಿ ಒರಿದಿನವೇನು ಅಂಚನೆ ಡಬ್ಬಡ್ ಪಾಡ್ದು ದೀಲೆ ಫ್ರೆಂಡ್ಸ್. ಯಾಪಗ್ಲ ಓ ಕೈಪಗ್ಲ ಅವೇನು ಯೂಸ್ ಮಲ್ತಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಒಗ್ಗರಣೆಗೆ ಅದು ಬೆಚ್ಚಾತಿನ ಒಗ್ಗರಣೆದ ಪ್ಯಾನ್ಗೆ ಒಂಜಿ 4 ಟೇಬಲ್ ಸ್ಪೂನ್ ತಾರಾಯಿದ ಎಣ್ಣೆ ಪಾಡ್ದು 1 ಟೇಬಲ್ ಸ್ಪೂನ್ ಸಾಸಿವೆದ ಕಾಳು ಪಾಡಿ 2 ಘಾಟಿ ಮುಂಚಿನ ಪೊಲ್ತುದು ಪಾಡ್ದು ಆಜೆಡ್ದು ಏಲು ಬೆಳ್ಳುಳ್ಳಿದರಿನು ಗುದ್ದುದು ಪಾಡಿಯವಂತೆ. ಎಸ್ ಲಾಸ್ಟ್ಗೂ ಒಂತೆ ಕರಿಬೇವು ಪಾಡ್ದು ಮುಂದೇನು ನಮ್ಮ ಮೆಣಸ್ಕಾಯ್ದ ಮಿತ್ತು ಪೋರ್ ಮಲ್ತಂಡ ಕಾಟು ಕುಕ್ಕುದ ಮೆಣಸ್ಕಾಯಿ ಸರ್ವ್ ಮಲ್ಪರ ರೆಡಿ ಆತುಂಡು. ಒಗ್ಗರಣೆಗೆ ಬೋಡ್ಡ ನೆಲಕಡ್ಲೆ ಆ್ಯಡ್ ಮಲ್ತೊನ್ಲೆ ಫ್ರೆಂಡ್ಸ್. ನಿಗಲಿನಿ ಟ್ರೈ ಮಲ್ತದು ಎಂಚ ಆಂಡು ಪಂಡದು ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.